ಸೊಲ್ಮೆಲು ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾಲ್ ಎನ್ನ ಹಸ್ಬೆಂಡ್ ಇಂಚ ಕಡೆಗೆ ಪೋಂದಿಲ್ಲ ಕಾಂಡೆ ಅಂಜಿ ಆಜಿ ಆಜಿ ಕಾಲನಾಗ ಇಂಚಿನ ಮೋಡ ತುಲೆ ಬರ್ಸ ಬರೊಂದುಂಡು ಕೂಲ್ ಕೂಲ್ ಅದೊಂಥರ ಗಾಳಿ ಬೀಜೊಂದುಂಡು. ಮುಲ್ಪ ಒಂಜಿ ಪೋದು ಬನ್ನಾಗ ಒಂಜಿ ಕಡೆಟ್ ಮಂಗೈ ಕುಲೊಂದಿತ್ತುಂಡು. ಆ ಕಿನ್ನಿ ಎನನ್ ತೂದುಂಡತೆ ಅಂಜಿ ಇಂಚಿ ಐತ ಅಪ್ಪೆನ ಉಂದೆಟ್ ಪೋದು ದೆಂಗುದು ಕುಲ್ಲುನ ಅಡ್ಡ ಅಡ್ಡ ಪೋಪುಂತುಲ ಅಪ್ಪೆನ. ಪ್ರಾಣಿಲೆಗ್ ಆವಡ್ ಪಕ್ಷಿಲೆಗ್ ಆವಡ್ ನರಮನಿಲೆಗ್ ಆವಡ್ ಜೋಕುಲು ಪಂಡ ಈತ್ ಮೋಕೆ ಐತುಂಡು ಬಾಲೆ ಪಂಡ ಈತ್ ಜಾಗ್ರತೆ ಮಲ್ಪುನು ತೂಲೆವೆನ್ ನೆಕ್ಕತೆ ಪನ್ಪುನ ಅಪ್ಪೆ ಪ್ರೀತಿ ಪಂಡ ತೂಲೆ ಈತ್ ಮೋಕೆ ತಾಯಿ ಪ್ರೀತಿ ಪನ್ಪುನ ಗಟ್ಟಿಡ್. ಉಂದು ಎನ್ನ ಶಾಲೆ, ಯಾನ್ ಕಲ್ತಿನ ಶಾಲೆ ಉಂದು. ಒಂಜಿನೆರ್ದ್ ನಾಲ್ನ ಮುಟ್ಟ ಈ ಶಾಲೆಡ್ ಕಲ್ತುದು ನಾನು. ಮಲ್ಲ ಕುಕ್ಕುದ ಮರ ಉಂಡು ಮುಲ್ಪ ತೂಲೆ. ಕುಕ್ಕು ಬೂರ್ದುನ ತೂಕ ಅಂದ್ ಬತ್ತನೆ ಯಾನ್ ನೆಟ್ ಕುಕ್ಕು ಬೂರ್ದು ಉಂಡ ತೂಕ ಪೂರ ಒರ ಪೂರ ಪೆಜ್ಜೊಂದು ಪೋಯೆರ್ ತೋಜುಂಡು. ಮಂಗೆ ಕೊಯ್ದು ಪಾಡ್ದುಂಡು ಪೂರ ಪರ್ಂದಿತ್ತನೆ ನಾನು ಪೂರ ಚಿಂತನೆ ಒಂಜಿ ಲೆಜ್ಜಿ ಪೂರ ಕಡಕ ಪೆಜ್ಜಿಯೆರ್ ಎಂಕ್ ಪೋನಗ ಪೆಜ್ಜೊಂತೀರು ಕಾಂಡೆ ಕಾಂಡೆ ನಾಜರೆ ಗಂಟೆಗೆ ಅರ್ಧ ಅರ್ಧ ತಿಂದು ಪಾಡ್ದುಂಡು ಮಂಗೆ. ಉಂದೆನ್ನ ಶಾಲೆ. ಶಾಲೆನ್ ತೂನಗ ಬಾಲ್ಯದ ಜೀವನ ನೆನಪಾಪುಂಡು ಏತ್ ಪೂರ ನೆನಪುಲುಲ್ಲ. ಎಂಕಲ ಅಂಚನೆ ಈ ಶಾಲೆಡ್ ಕಲ್ತಿನಂಚಿನ ವಿಷಯಲು ಪೂರ ನೆನಪುಡುಲ್ಲ. ಬಾಲ್ಯನೆ ಅಂಚನೆ ನನೊರ ಪಿರ ಬೋಡು ಪಂಡ ಬರ್ಪುಜತ. ತೂಲೆ ಕಾಂಡೆ ಎಂಕುಲು ಪೋನಗ ಮೋಡ ಪಂಡ ಮೋಡ ಇತ್ತಿನ ಇತ್ತೆ ಬನ್ನಗ ಒಂಜಿ ಎಣ್ಮರೆ ಗಂಟೆ ಆಂಡ್. ಇತ್ತೆ ಇಂಚ ಕ್ಲೀನ್ ಆತುಂಡು ಮೋಡ ಪೂರ ದೊಂಬು ಪಂಡ ದೊಂಬು ಬರ್ರೆ ಆವೊಂದಿಜ್ಜಿ. ಪಕ್ಕಿಲೆನ ಒಂಜಿ ಚಿಲಿಪಿಲಿ ಕೇನ್ನಗ ಖುಷಿ ಆಪುಂಡು, ಒಂಥರ ಮನಸ್ಸು ಖುಷಿ ಆಪುಂಡು, ಕೆಬಿ ಕೆಂಪಾಪುಂಡು. ಓ ಮುಲ್ಪ ಒಂಜಿ ಪಕ್ಕಿ ಕುಲೊಂದುಂಡು ತೂಲೆ. ಐತ ಒಂಜಿ ಕಲರ್ ಬಾರಿ ಶೋಕು ಡಿಫ್ರೆಂಟ್ ಒಂಥರ ತೂಲೆ ಬಾರಿ ಶೋಕುಂಡು. ಈನ ಪಕ್ಕಿ ಇಂದ್ ಗೊತ್ತಿಜ್ಜಿ. ಅವ್ ಅಲ್ಪರ್ಲ ಪೋಂಡು ಮಾರ್ರೆ ಅಲ್ಪ ಪೋದು ಕುಲ್ಲುಂಡು ಇಂಚ ಉಂಡು. ತೂವೊಂದಿಜ್ಜೆ ನಾನು ಅಂಚಿ ತಿರ್ಗುದು ಕುಲ್ದುಂಡು. ಮುಲ್ಪ ಒಂಜಿ ಚನಿಲ್ ಉಂಡು ತೋಜುಂಡ. ಉಂದು ಏನ ಚನಿಲ್ ಗೊತ್ತುಂಡಯೆ ಕೆಂಚನಿಲ್ ಇಂದ್ ಪನ್ಪೆರ್ ನೆಕ್ಕ್. ಚನಿಲೆ ಆಂಡ ಉಂದು ಮಸ್ತ್ ಮಲ್ಲ ತೂನ ಏತ್ ಮಲ್ಲ ಉಂಡು ತೂಲೆ ಐತ ಬೀಲ ತೂಲೆ ಏತ್ ಮಲ್ಲ. ಉಂದು ಬಣ್ಣ ಎಂಕುಲು ಬನ್ನಗ ಅಲ್ಪ ಒಂಜಿ ಮರಟ್ ಇತ್ತುಂಡು. ಉಂದು ಉಪ್ಪಲಿಗೆದ ಮರ ಐತ ಕಾಯಿನ್ ತಿನೊಂತುಂಡು ಯಾನ್ ಏನ ಶಬ್ದ ಕೇನೊಂದು ಇಂಚ ತೂಪೆನೆ ಮಿತ್ತುಡುಂಡು ಏತ್ ಮಲ್ಲ ಉಂಡು ತೂಲೆ. ಆಕಾರ ಪೋದು ಕುಲ್ಲುದು ಇತ್ತುಂಡು. ಕುಡ ಯಾನ್ ವೀಡಿಯೋ ಮಲ್ತೊಂತೆ ಅವು ಅಂಚಿಗ್ ಆಕಾರ ಪೋದು ಕುಡ ಪೆಜಿ ತಿನೋಂದೆ ಉಂಡು ಕಾಯಿನ್ ತೂಲೆ ಪೋಂಡು. ಐತ ಬೀಲ ತೂಲೆ ಎಂಚ ಉಂಡು ಚನಿಲ ಲೆಕ್ಕನೆ ಸೇಮ್. ಉಂದು ಎಂಕ್ಲೆನ ಇಲ್ಲಲ್ ಒಂತೆ ದೂರಡ್ ಒಂಜಿ ರಡ್ಡ್ ಮೂಜಿ ಕಿಲೋಮೀಟರ್ ದೂರಡ್ ಎಂಕ್ ತಿಕ್ಕಿನ. ಆಂಡ ಉಂದು ಇಲ್ಲದಲ್ಪ ಬರ್ಪುಂಡು. ಇಲ್ಲದ ಜಾಲಡೊಂಜಿ ಉಂದೆತ್ತ ಮರ ಉಂಡು, ಬೀಜದ ಮರ. ಯಾನ್ ಒರ ವೀಡಿಯೋಡ್ ಪಾಡುವೆ ಆ ಮರಕ್ ಬರ್ಪುಂಡು. ಇಂಚಿರ್ದೆ ಕಾಡಿರ್ದೆ ಬರ್ಪುನ ಅವು ಬೀಜ ಗೋಂಕು ಪೂರ ತಿನರೆ ಬರ್ಪುಂಡು. ಒಂಜಿ ಪೂನು ಮೊಟ್ಟೆ ಕತ್ತೆರ್ದಿನ ಏತ್ ಕ್ಲೀನ್ ಮಲ್ತ್ ಒಂಜೇ ಲೆಕ ಸೇಪ್ ಕೊರ್ದು ಕಟ್ ಮಲ್ತುಂಡು ಸುತ್ತ ಪೂರ ಸಾಲನ್ಲ. ಉಂದೆನ್ನ ತಿಮರೆದ ಗಿಡ ಬ್ರಾಹ್ಮಿ. ಎನ್ನ ಮಗಕ್ ಕೊರ್ರ ಬೋಡಾಪುಂಡು ಪಂದ್ ನಡ್ತುನ ಯಾನ್ ಆಯಗ್ ಕೊರೊಂದಿಪ್ಪೆನೆ ರಸ ದೆತ್ತುದು. ಆಯಗ್ ಎಕ್ಸಾಮ್ ಟೈಮ್ ಪೂರ ಕೊರೊಂದಿಪ್ಪೆ. ಎಕ್ಸಾಮ್ ಒಂಜಿ ವಾರ ದುಂಬು ಪೂರ ಕೊರೊಂದಿಪ್ಪೆ. ಇಂಚಲ ಕೊರ್ಪೆ ಆಂಡ ಅಪಗ ಡೈಲಿ ಕೊರೊಂದಿಪ್ಪೆ ಕಾಂಡೆ. ಉಂದೊಂಜಿ ಮಲ್ಲಿಗೆದ ಗಿಡ ಕಟ್ಟಾದಿತ್ತಿನ ಐನ್ ಮುಲ್ಪ ನಡ್ತಿನ ಚಿಗುರುಂಡು ಸೋಕು. ಬರ್ಸ ಬತ್ತಿಬೊಕ ಕ್ಲೀನ್ ಬಾರಿ ಸೋಕು ಚಿಗುರು ಬತ್ತುಂಡು. ಉಂದೆನ್ನ ಬೇವುರೆದ ಗಿಡ ಒಂಜಿ ನಡ್ದಿತ್ತಿನ ಐಟ್ ಅಲ್ಪ ಪಿಲ್ಲೆಲು ಪೂರ ಬತ್ತುದಲ್ಲ. ಬಾರಿ ಪರಿಮಳ ಉಂಡು ಮಾತ್ರ. ಉಂದೊಂಜಿ ಮಲ್ಲಿಗೆ, ಚಿಕ್ಕಮಗಳೂರ ಚಿಕ್ಕ ಮಲ್ಲಿಗೆ ಪನ್ಪೆರತೆ. ಉಂದು ಚಿಕ್ಕಮಗಳೂರುರ್ದು ಕನತಿದಿನ ಎನ್ನ ಚಿಕ್ಕಮ್ಮನ ಇಲ್ಲಲ್ ಎನ್ನ ಚಿಕ್ಕಮ್ಮನಕ್ಲು ಪೂರ ಅಣ್ಣನಕ್ಲು ಪೂರ ಫ್ಯಾಮಿಲಿ ಎಂಕುಲು ಹೆಚ್ಚಿಗೆ ಚಿಕ್ಕಮಗಳೂರು ಉಪ್ಪುನ ಅಂಚ ಪೋವೊಂದಿಪ್ಪ ಎಂಕುಲು. ಅಲ್ಪರ್ದ್ ಕನತಿನ ಇಂಚಿತ್ನ ನಮನ ಇಲ್ಲಡ್ಲ ಇಪ್ಪುಂಡು ಆಂಡ ಅವು ಎಲ್ಯ ಏ ಮಲ್ಲ ಮಲ್ಲ ಸಾರಿ ಉಂದು ತೂಲೆ ಉಂದು ಮಲ್ಲ ನಮನ ಇಲ್ಲಡ್ ಇಪ್ಪುನ ಊರುಡು ಆಪುನವೇ. ಉಂದು ಪೂಲ ಮಲ್ಲ ಆಯಿತ ಮೊಗ್ಗುಲ ಮಲ್ಲ ಮಲ್ಲ ಆಂಡ ಅವು ಎಲ್ಯ ಇಂಚಿನನೆ ಪೂ ಅವುಲ ಎಲ್ಯ. ಮೊನ್ನೆ ಅವು ಪರಿಮಳದ ಮಲ್ಲಿಗೆ ಆವೊಂದಿತ್ತ್ಂಡ್ ಅವು ಒಂತೆ ಇತ್ತೆ ಕಡಿಮೆ ಆಂಡ ಆಪುನ ಉಂದು ಇತ್ತೆ ಸ್ಟಾರ್ಟ್ ಆತ್ಂಡ್ ಆವರ. ಉಂದೊಂಜಿ ಅಮರ್ ಪೂ ತೂಲೆ. ಅವು ಯಾನ್ ಅಂಚಿ ಸೈಡ್ ತೋಜಿಪಾವೊಡು ನನಗ್ ಆಯಿಜಿ ಎಂಕ್ ಅವು ನೆನಪಾಯಿಜಿ. ಅಮರ್ ಯಾನ್ ಇಂಚ ಒಂಜೇ ಸೈಡ್ ವಿಡಿಯೋ ಮಲ್ತಿನ. ಪೂತ ಗಿಡಕ್ಕುಲು ಇಲ್ಲದ ಬರಿಟ್ ಇತ್ತ್ಂಡ ತೂವರೆ ಪೂರ ಖುಷಿ ಆತ ಬೊಕ್ಕ ಪಕ್ಕಿಲು ಪೂರ ಬರೋಂದಿಪ್ಪ ಪೂ ಅರಳುನಗ ಬರೋಂದಿಪ್ಪ. ಉಂದುಲೊಂಜಿ ಗಿಡ ನೆತ್ತ ಬೇರ್ ಏನ ಮಾತ ಮರ್ದ್ಗ್ ಆಪುಂಡುಗೆ. ಉಂದುಲ ಅಂಚಿನನೆ. ಉಂದು ಏನ ಗಿಡ ಗೊತ್ತುಂಡ ನೆತ್ತ ಖರ್ಜೂರದ ಗಿಡ ಎನ್ನ ಕಂಡನಿ ಬಿತ್ತ್ ಪಾಡ್ದನ ಒಂಜಿ ಪೇಟೆಡ್ ತಿನರೆ ಕೊನತಿನ ಪಾಡ್ದನ ಅವು ಇಂಚ ಕೊಡ್ಡಿದ್ಂಡ್ ಬಾರಿ ಕಡಿಮೆ ಇಂಚ ಬರ್ಪುನ ಮಲ್ಲ ಈತ್ ಮಲ್ಲ ಆತ್ಂಡ್ ನನ ತೂವೊಡು. ಎನ್ನ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಾತ್ರೆಗ್ಲ ಎಡ್ಡೆ ಆವಡ್. ಲೋಕ ಸಮಸ್ತ ಸುಖಿನೋ ಭವಂತು.